Hello Bandula, welcome back to my channel. Enjoler ಮಾತಿರ್ಲೆ ಯಾನ್ ಹುಷಾರುಲ್ಲ ಕೊಡೆದ ವ್ಲಾಗ್ ಡಿ ಅಂಪಂದಿತ್ತೆ ಸ್ಪೆಷಲ್ ಸರ್ಪ್ರೈಸ್ ದಾಯ್ತಾ ಅಂದು ಪನ್ಪೆಂದು ಈ ವ್ಲಾಗ್ ದಾಯ್ತ ಸ್ಪೆಷಲ್ ಸರ್ಪ್ರೈಸ್ ಇಂದು ತುಲೆ ಫ್ಲಿಪ್ಕಾರ್ಟ್ ಒಂದು ಪಾರ್ಸೆಲ್ ಬರ್ತದಂದು ಗೂಗಲ್ ಪಿಕ್ಸೆಲ್ ಹೊಸತ್ತು ಫೋನು ನಾನು ಆಲ್ರೆಡಿ ಓಪನ್ ಮಂತಿತ್ತೆ ಡೆಲಿವರಿ ದಕ್ಕಲಿ ಬರ್ತಿರತ್ತೆ ಯಾಕಲ್ದಾನಿ ಓಪನ್ ಮಂತದ್ದು ಬುಕ್ಕ ಕ್ಯಾಶ್ ಕೊಡ್ದು ತೊಂದೆ ಚೆಕ್ ಮಂತದ್ದು फोन तुले पिक्सेल गूगल कंपनी नेट चार्जिंग द केबल तिक्कुतुंडु चार्जिंग द हेड इज्जि केबल मात्र ಕೊಂಚ ಇಂದು USB ಇಯರ್ಫೋನ್ ಇಜ್ಜಿ दाले जीते गूगल कंपनी दा फोन सिम पाड फस्ट ऑन मनपुगा कैमरा क्लैरिटी तुले यानी फोन देत्तने कैमरा दा पर्पस व्लॉग मनपेरने यानी मोबाइल देत्तने कैमरा इंक जिंजे इष्ट तुले कैमरा दा क्लैरिटी ಈತ ಜೂಮ್ ಉಂಡು ಒಂದು ಫ್ರಂಟ್ ಕ್ಯಾಮ್ ಒಂದು ಲೆಡ್ ಎಂಡ್ ನಾಟ್ ಬ್ಯಾಡ್ ಇತ್ತೆನ ಹೇಟರ್ಸ್ ನಕ್ಲು ಪೂರ ಕಮೆಂಟ್ ಬಾಕ್ಸ್ ಡಿ ಕೇನುವೆರು ಕೋಡೆ ಮುರಣಿ ಪೂರ ಕಾಸಿಜ್ಜಿ ಬುಳಿತೊಂದಿತ್ತ ಇತ್ತೆ ಹೊಸ ಮೊಬೈಲ್ ದೆಪ್ಪರೆ ಕಾಸು ಹೊಲ್ತು ಬರ್ತನೆ ಅಂದ್ರೆ ಒಂದು ಫುಲ್ ಎನ್ನ ಕಾಸು ದೆತ್ತನೆ ಇತ್ತು ಮೊಬೈಲ್ 50% ಎನ್ನ ಕಾಸು ಊರಿನ 50% ಯಾನ ಅಕ್ಕಡದೆ ತೊಂದನೆ ಯಾನ್ ಈ ಬ್ಲಾಗ್ ನಿಡೆಗೆ ಎಂಡ್ ಮಂತೊಂದುಲ್ಲ ಒಂದು ಶಾರ್ಟ್ ಬ್ಲಾಗ್ ಅದಿತ್ತಂದ್ರೆ ಎಲ್ಲದ ಬ್ಲಾಗ್ ತಿಕ್ಕುವೆ ಎಲ್ಲರದೊಕ್ಕ ನ್ಯೂ ಮೊಬೈಲ್ ನ್ಯೂ ಲೈಫ್ ಈ ಬ್ಲಾಗ್ ನಿಕ್ಲೆಗೆ ಚೂರಲ್ನ ಇಷ್ಟ ಆದಿತ್ತನ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್.